ಒರಲ ಪಾಳೆದ ಮರದ ಕಷಾಯನ ಟೇಸ್ಟ್ ಮಂತುದಿಜಿ ಅಮಾವಾಸ್ಯದ ದಿನ ಯಾನು ಕೈಪೆ ಬರ್ದು ಸ್ಟಾರ್ಟ್ ಮಂತೆ ಫುಲ್ ದಿನನೇ ಕೈಪೆ ಎಲ್ಲ ಕಂಡು ಮತ್ತೆ ಪುದರ್ ಒಫಿಷಿಯಲ್ ಅದು ದಿಡೊಂದುಲ್ಲ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತೆಲ್ಲ ಯಾನು ಹುಷಾರುಲ್ಲೆ ಯಾನು ಇನ್ನು ಬೊಲ್ಪುಗು ಬೇಗ ಲಕ್ಕದಿತ್ತೆ ಅಂಚೆಂಕ್ ಏನ ಎನರ್ಜಿಲೆ ನಿಕ್ಲೆ ಗೊತ್ತಾದಿಪ್ಪು ಅಂಚೆಂಕ್ ಒಂತೆ ಫ್ರೀ ಟೈಮ್ಲ ತಿಕ್ಕಂಡು ಅಂಚೆ ತೋಟದ ಒಂಜಿ ರೌಂಡ್ ಪಾಡ್ಯೆ ಬುಕ್ಕದಾಯ್ತ ಅಂದ್ ಪಂಡ ಇನಿ ದಾಯ್ತ ಸ್ಪೆಷಲ್ ಒಂದು ಪಲ್ನೆಗೆ ಆಟಿ ಅಮಾವಾಸ್ಯೆನು ನಮ್ಮ ಆಷಾಢ ಅಮಾವಾಸ್ಯೆ ಭೀಮನ ಅಮಾವಾಸ್ಯೆ ಅಂದ್ಲ ಪನ್ಪ ತುಳುನಾಡದ ಜನಕ್ಲಿಗೆ ಈ ದಿನ ಆಟಿ ಅಮಾವಾಸ್ಯೆ ವೆರಿ ಸ್ಪೆಷಲ್. ದಾಯಂದು ಪಂಡ ಇನಿತ್ತ ದಿನ ಎಂಕ್ಲು ಪಾಲೆದ ಕಷಾಯ ಅಂತದ್ದು ಪರ್ಪ ಪಾಲೆ ಎಂದು ಪಂಡ ಅವು ಪಾಲೆದ ಮರ ಉಂಡತೆ ಐನು ಬಲೀಂದ್ರ ಮರ ಅಂದ್ಲ ಪನ್ಪೇರು ಐನ ಕಷಾಯನ ಮಂತದ್ದು ಪರ್ಪ ಐನ ಕಷಾಯ ಪರ್ಪನೆರ್ದು ನಮಕ್ ಹೆಲ್ತ್ಗೆ ಜಿಂಜ ಬೆನಿಫಿಟ್ ಉಂಡು, ಜೀರ್ಣಶಕ್ತಿಗೆ ಐಕು ಪೂರ ಜಿಂಜ ಬೆನಿಫಿಟ್ ಉಂಡಿಗೆ ಬುಕ್ಕ ಆಟಿ ತಿಂಗೊಳ್ದು ಬರ್ಪುನ ಅಮಾವಾಸ್ಯದ ಇನಿತ್ತ ದಿನ ಉಂಡತೆ ಮಾತ ಪಕ್ಕಿಲ ಈ ಪಾಲೆದ ಮರತ್ತ ಮಿತ್ತ ಸೇರುಂಡಿಗೆ ಬುಕ್ಕ ಉಚ್ಚು ಪೂರ ಉಂಡತೆ ವಿಷತ್ತ ಉಚ್ಚು ಪೂರ ಅವು ಪೂರ ಉಚ್ಚು ಪೂರ ಈ ಮರತಡಿಟ್ಟು ಐನ ವಿಷಾನು ಬುಡ್ಪುಂಡಿಗೆ ಅಂಚೆ ನಂಬಿಕೆ. ಸೊ ಈ ಪಾಲೆದ ಮರತ ಕಷಾಯನ ಪರ್ಪನೆರ್ದಾಗ ನಮ್ಮ ಹೆಲ್ತ್ಗೆ ಜೀರ್ಣಶಕ್ತಿಗೆ ಒಟ್ಟಾಸಿ ಆರೋಗ್ಯದ ಜಿಂಜ ಬೆನಿಫಿಟ್ ಉಂಡು. ಅಂಡ ಯಾನ್ ಈತ್ ವರ್ಷದ ಒರಲ ಪಾಲೆದ ಮರತ ಕಷಾಯನ ಟೇಸ್ಟ್ ಮಂತುದಿಜಿ ಫಾರ್ ದ ಫಸ್ಟ್ ಟೈಮ್ ಏನು ಟೇಸ್ಟ್ ಮಂತೊಂದುಲ್ಲೆ ಪರೊಂದುಲ್ಲೆ ಜಿಂಜ ಕೈಪೇಪುಣುಂದು ಪೂರ ಪಂಪೇರು ತೂಕ ಇಂಚೆಪ್ಪುಣುಂದು ಬನ್ನಿ ತುಯೇರು ಇಂಚೆಪ್ಪುಣುಂಡೆ ಕಷಾಯ ಇಂಚೆಪ್ಪುಂಡು ಇದು ಮಲ್ಲ ಚಿಕ್ಕ ಕೊಡ್ತೇನೆ ಮಿತ್ತು ವಿಘ್ನೇಶ್ ಮಲ್ಪರ್ದು ಇಂಚೆ ಒಂದು ಟ್ರೈ ಮನ್ಪುಗ. ಸ್ಮೆಲ್ ನಾಟ್ ಬ್ಯಾಡ್, ಕಷಾಯದೆಲ್ಲ ಕಂಡು ಸ್ಮೆಲ್ ತೂಕ ನೀನು ಖಾಲಿ ಬಂಜಿಗೆ ಪರೋಡಿಗೆ ಬೊಲ್ಪುಗು ಅದ ಚಾ ಪರೋಡ ಆಗ್ತದೆ ನನ್ನ ತೂಕ ಏನು ಚಾಪ್ನದು. ಓ ನಾಟ್ ಬ್ಯಾಡ್ ನೆನಪಿನದ್ದು ಇದ್ದಿಜ್ಜಿ ಕೈಪೆ ಉಂಡು ಕೈಪೆ ಹಾಕೊಂಡು ಅಂದ ಓಕೆ ಬರಿಯ ಕಷಾಯ ಚೂರು ಬರಿಯ ಕೈಪೆ ಚೂರು ಬರಿಯ ಒಂದು ಚಮಚ ಜಾಸ್ತಿ ಬರಿಯ ಪರ್ನದಾಲ ಪೂಜೆ ಎಡ್ಡೆವು ಕೈಪೆ ಬಾಯಿ ಕೈಪೆ ಹಾಕೊಂಡು ಚೂರು ಸಕ್ಕರೆ ತಿನ್ನೊಂದಿಲ್ಲ ಭಯಂಕರ ಕೈಪೆ ಬಾಯಿ. ಪಾಲೆದ ಕಷಾಯ ಪರ್ದಾಂಡ್ ಚಾಲ ಪರ್ದಾಂಡ್ ಮುರಣಿದ ಬ್ಲಾಗ್ ಯಾನಿಕ್ಕೆಲ್ಲ ಬಂದಿತ್ತೆ ನನ್ನ ಲೈಫ್ದ ಸದ್ಯದ ಗೋಲು ಒಂದು ಎಂದು. ಸೊ ಯಾನು ಒಂದು ತಿಂಗಳು ನನ್ನ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡೇರಿಜ್ಜಿ ಒಂಜರೆ ತಿಂಗಳು ಇನಿ ನಮ್ಮೈತ ಒವೇ ಡಿಸಿಷನ್ ದೆತ್ತೊಂಡುಂಡಲ್ಲ ನಮಕ್ ಫಸ್ಟ್ ಪೇರೆಂಟ್ ನಕ್ಲ ಪರ್ಮಿಷನ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಅಕಲ್ನ ಎಗೇನ್ಸ್ಟ್ ಆದ ಪೋದು ನಮಕ್ ಸಕ್ಸಸ್ ತಿಕ್ಕೆರ ಸಾಧ್ಯ ನಿಂಚಿ ಅವು ಸಕ್ಸಸ್ ತಿಕ್ಕನಲ್ಲ ಅವು ಸಕ್ಸಸ್ ಆದಿಪ್ಪುಜಿ. ಸೊ ಪೇರೆಂಟ್ಸ್ ನಕ್ಲ ಪರ್ಮಿಷನ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಅಮ್ಮನ ಪರ್ಮಿಷನ್ ಕೇಪಲ ಉಂಡು ಟೆನ್ಷನ್ ಇಚ್ಚಿ ಪುಪ್ಪನ ಚೂರು ಪೊಡಿಗೆ ಅವನುಂಡು ಬಿಕಾಸ್ ಇನಿ ಬೊಲ್ಪುಗ್ಲ ಪುಪ್ಪುಂಜಿ ಪಂಡೇರು ಒಂಜಿ ಜಾಬ್ದ ಅಪ್ಲಿಕೇಶನ್ ಒಂದು ವಾಟ್ಸಪ್ ಬರ್ತಿದ್ದೆ ಇನ್ನು ಕಡಪುಡ್ದು ನಿಕ್ ಅಪ್ಲಿಕೇಶನ್ ಪಾಡಿಂದು ಜಾಬ್ಗಂದು. ಸೊ ಕೇಂದೂಪೆ ನನ್ನ ಈ ತಿಂಗೊಲ್ಲ ಬರ್ಪಿ ತಿಂಗಳು ಒಂಜಿ ಜಾಬ್ಗೆ ಪಾಡಿದ ವಾಯಕ ಸೆಪ್ಟೆಂಬರ್ದೊಕ್ಕ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡುವೆ ಅಂದ್ ಕೇಂತುಪ್ಪೆ ಇಂಚಿನ ಪನ್ಪೇರಿಂದ ತೂಕ ಇತ್ತೇನು ಅಂಗಡಿಗೆ ಪಿದಾಡ್ನೆ ಒಂಜಿ ಪರ್ಮಿಷನ್ ಒಂಜಿ ದೆತ್ತೊನ್ಗ ಸೆಪ್ಟೆಂಬರ್ದು ಬುಕ್ಕ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡ್ನೆ ಅಂಗಡಿದ ಐಟಮ್ ಪೂರ ಖಾಲಿ ಆವಡುಂದು ಅವು ತರೆ ಚಾನ್ಸ್ ತರೇತಗಳಿದ್ದು ಚಿಕ್ಕನಾಗ ಪಾಡೊಂದಿಪ್ಲ ಅವು ಇನ್ನೇ ಹಾಪು ಆ ತಿಂಗಳು ಟೈರ್ದು ಲಿಪ್ಪುನಾಗಿ ಪಾಡಿಯರ್ ಒಂದು ತಿಂಗಳು ಈ ಪಾಡ್ಲ ತಿಕ್ಕರು ಉಂಡದಲ್ಲ ಉಂಡ ಬತ್ತನ ಉಂಡದಲ್ಲ ಇಜ್ಜಿ ಬತ್ತನ ಇತ್ತು ಪಾಡ ನಿಕ್ಕು ಬೋರ್ಡು ನಾನೇ ಬರ್ಪಿಜ್ಜಿ ಒಂದು ಪ್ಲೀಸಲ್ ಪಾಡ್ರಿ ದಿನ ಗಣನೆ ಅನ್ಕೊಡಿದ್ದೆ ಈ ಪಾಡ್ಲ ತೂದು ಪಾಡ ಒಂದೇ ಇಪ್ಲ ಒಂಜೆ ತಿಂದತ್ತು ಏತೆಕ್ಲ ಪಾಡೊಂದಿಪ್ಲ ಅವು ಮಾತ್ರ ಕ್ವಾಲಿಫಿಕೇಶನ್ ಹಾಕಲು ನೇನೇ ಕೇಂದಿಪ್ಪು ಮುಂಚಿನ MBA ಏನತ್ತೆ అయితే మాత్రం ఖర్చు అనుకోండి ఏం చెప్పి కూడా అనుకోండి కూడా ఉన్నట్టు ఆ మొబైల్ అయిపోయగలుగుతా ఆయన ముగిపోయిన పోలిసి అయినా ఏమనుకో జోకులు ఆయన ముగిపోలి ಆನ್ಲೈನ್ ಪೂರ ಪಾಡ್ದು ಏನು ಖಾಲಿ ಅನ್ಕೊಳ್ಳಿ ಲೆತ್ತರ್ ಈಗ ಮೂರು ತಿಂಗಳು ಗ್ಯಾಪ್ ಗಿರವಂತೀರ ಅವು ಆತ ಬಂಗೊಂದು ಹತ್ತು ಲೆತ್ತೇರ್ ನಾಂಡಲ್ಲ ಅದು ಇನಿದ್ ಎಲ್ಲೆ ಬಲ್ಲ ನಮ್ದು ಬಂದಿದ್ದೀರಿ ಎಲ್ಲ ಅಂದು ಹೌದು
ಆಸ್ ಎಕ್ಸ್ಪೆಕ್ಟೆಡ್ ಪರ್ಮಿಷನ್ ತಿಕ್ಕದಿಜ್ಜಿ ಎಂಕ್ ನೆತ್ತ ಬಗ್ಗೆ ನಾನು ಬುಕ್ಕ ಪಾತಿರುವೆ ಇತ್ತೊಂತೆ ಕೆಲಸ ಉಂಟು ದಯತ ಗೊತ್ತುಂಡು ಇನ್ನು ಡ್ರೆಸ್ದ ಅಂಗಡಿದ ಎದುರು ಸೈಡ್ ಫುಲ್ ಪೇಪರ್ ಪ್ಲಾಸ್ಟಿಕ್ ಬಾಟಲ್ ಮತ್ತೊಂದು ಕಜಾಪುರ ಉಂಡು ಐನ್ಪುರ ಒಂತೆ ಕ್ಲೀನ್ ಮಂತ್ ಒತ್ತರ ಮಂತ್ ದೀಪ ಬಿಕಾಸ್ ಎಂಟ್ರೆನ್ಸ್ ಆನಗಣೆ ಶಾಪ್ಗೆ ಎಂಟ್ರೆನ್ಸ್ ಆನಗಣೆ ಕಜಾಪುರ ಎತ್ತನ ಅದು ಎಡ್ಡೆ ಆಪುಜಿ ಸೊ ಫಸ್ಟ್ ಟೈಮ್ ಮಾತ್ರ ನಮ್ಮ ಕ್ಲೀನ್ ಮಂತ್ ದೀಕ ಬಲೆ ಇದು ಏನು ಡ್ರೆಸ್ದ ಅಂಗಡಿ ಎಂಗ್ಲು ಕೊರ ನಾಯಿ ಮುರಣಿ ಕಿನ್ನಿ ಕೊಡ್ದಿತ್ತೆ ಅದೇ ಅವಳುಂಡವೆ ಏನು ಜೈಕಲ್ ಎತ್ತಂಡ ಅಮ್ಮ ഞാനിത്ത ഇല്ലടെ ബത്തെ പുറത്താണ്ട് മനസ്സത പുറത്താണ് എനിക്ക് ഇല്ലടെ ബത്തെ ഹായ് ഇത് കിന്നിൻ പുലി എന്താ ಕಾಟ ಟೀ ಕಾಲದು ಬಾಡ್ದಂಡೆ ಹೆಂಚಿನ ಮನ್ಪುಣೆ ಇದಾಯ್ತಾ ಈ ನಮ್ಮನೆ ಸುತ್ತು ಬಾಡ್ದು ನಮ್ಮ ಫುಲ್ ಸುತ್ತರು ಬಾಡ್ದುಂಡು ಹೊಲ್ತಲೆ ಜಿಸ್ನಿ ಎರಡು ಫ್ರೆಂಡ್ಸ್ ಇತ್ತೆ ಅದು ಜಾಣಿಕ್ಲೆಗೆ ಆಯ್ತಾ ಇದು ಒಟ್ಟಿಗೆ ಎರಡು ನಾಯಿ ಉಂಡದ ಆ ಬಾಬುನಕ್ಕೆ ಕೊರ್ನಲ್ಲ ಒಂದು ಯೂಟ್ಯೂಬ್ ಕೊರ್ನಲ್ಲ ಒಟ್ಟಿಗೆ ಇಂಚೇನೆ ಅಂತ ಇರ್ತೇನೆ ಜಪ್ಪು ಹುಚ್ಚೆತ್ತರ ಗೊಬ್ಬುಡು ಹುಲ್ಲು ಗುಲ್ಲು ಜಾವ ಭಯಂಕರ ಪದ್ರ ಆಮೇಲೆ ಪಪ್ಪಡ ಅಂತ ಕೊರ್ಲೆ ಕಚ್ಪಾಂಡ ದಾಯ್ತ ಕಚ್ಪೆಂಚಿನ ಪಪ್ಪಡ ಅಂತ ಕೊರ್ಲೆ ಪಪ್ಪಡ ಕಮಾಗುದಕ್ಕೆ ಯಾವ ಎಣ್ಣೆದು ನಾವು ಹೌ ಪಪ್ಪಡ ಆಫ್ಟರ್ 2 ಅನ್ಸಕ್ಸಸ್ಫುಲ್ ಅಟೆಂಪ್ಟ್ ಥರ್ಡ್ ಒನ್ ಸರಿಯಾಂಡು ಎಣ್ಣೆ ಕಾಯ್ದಿಜ್ಜಾಂಡು ಕಾಯ್ದಿಲ್ಲ ಬಟಾಟೆ ಎಲ್ಲ ಕುಡುಲ ಕಾಜಿಪ್ಪು ನಾನೇನು ಒನಸಾದ ನಿಕ್ಲೆ ಬುಕ್ಕ ತಿಕ್ವೆ ಬಾಯ್ ಸಿ ಯು ಲೇಟರ್ ಒನಸಾಂಡ್ ನೆತ್ತ ಪುದರ್ ಒಫಿಷಿಯಲ್ ಅದು ದಿಡೊಂದುಲ್ಲ ತಿನ್ನ ನೆತ್ತ ಪುದರ್ದೈತ ಅಂದು ಪಂಡ ಜಾಕ್ ಟನ್ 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 ಆ ಜಾಕ್ ಅತ್ತು ಜಾಕ್ ತಿನ್ನು ತಿನ್ನು ಜಾಕ್ ಜಾಕ್ ಅವ ನೆತ್ತ ಪುದರ್ ಏನಂತ ದಾಯ್ತ ಪಲ್ಲೆ ಪುದರ್ ಜಾಕ್ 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 ತಿನ್ನು ಜಾಕ್ ತಿನ್ನು ಪೂಜೆ ಪಪ್ಪಡ ಇನ್ನಂತ ಬಿಚ್ಚಿದತ್ತಾನ ಬಿಚ್ಚಿದತ್ತಾನ ಏನು ಜಾಕ್ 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 ಹಾ ಕೊಟ್ಟನ್ ಬಿಚ್ಚಿದತ್ತಾನ ಕಟ್ಟಾಡ್ದಾನ ಕಟ್ಟದೆ ಜಾಕ್ ಕಟ್ಲಾವ say hi to my audience jack ತಿನ್ನು ಕಾಳಿಮನ್ ಪೋಡು ನೆರವೇರಮ್ಮ ಜಾಕ್ ಬುಕ್ಕ ಜಿಸ್ನಿ ತಿನ್ನು ಜಾಕ್ ತಿನ್ನು ಅಂಚ ಯಾನಿತ್ತೇನು ಡ್ರೆಸ್ ಅಂಗಡಿಗೆ ಬರುತ್ತೆ ಪಪ್ಪ ಪಣ್ಣೆನ ನಿಕ್ಲಿ ಕೇಂಡರತ್ತೆ ಯಾನಿಕಲ್ದು ಆಲ್ರೆಡಿ ಪಂತೆ ಮುರಣಿದ ಬ್ಲಾಗ್ಡ್ ಇಂಕ್ ಈ ಜುಲೈಲ ಸೆಪ್ಟೆಂಬರ್ ತಿಂಗಳು ಏನು ಜಾಬ್ದು ಒಂದು ವಿಷಯ ಬಿಡುತ್ತೆ ಅಂದ್ರೆ ಪಂಡ ಇಂಕ್ ಇಂಟರ್ವ್ಯೂ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡೋ ಪೂರ ಟೆನ್ಷನ್ ಆವಂದಿತ್ತು ತರಬೇನ ಅವಂತಾನೆ ಅಂಚೆ ಏನೊಂದು 2 ತಿಂಗಳು ಬರ್ತಿಜ್ಜಿ ಒಂಜಾರೆ ತಿಂಗಳು ಬ್ರೇಕ್ ದೆತ್ತೊನ್ಗಂದು ನಿಕಲ್ದ ಪಂದಿತ್ತೆ ಜಾಬ್ದ ವಿಷಯ ಇರ್ದು ಓನ್ಲಿ ಏನು ಯೂಟ್ಯೂಬ್ಗೂ ಫೋಕಸ್ ಮಾಡ್ಪೆ ಅಂದ್ರೆ ಪಿರೋದ ಬ್ಲಾಗ್ಡ್ ಕ್ಲಿಯರ್ ಆದ ಪಂದಿತ್ತೆ ನಿಕಲ್ದ
ಅಣ್ಣಗೆ ಡೌಟ್ ಇತ್ತು ಪರ್ಮಿಷನ್ ತಿಕ್ಕಂದು ಪೊಪ್ಪನ ಪರ್ಮಿಷನ್ ತಿಕ್ಕಂದು ಅಂಚ ಇನಿ ಕನ್ಫರ್ಮ್ ಆಂಡ್ ಆಂಡಲ ಒಂಜಿ ವೇಳೆ ಎಂಕಿನಿ ಪರ್ಮಿಷನ್ ಕೊಡ್ತು ಪೊಪ್ಪ ಯಾನ ಟೆಂಪಲ್ಗೆ ಪೋಕಂದು ಪ್ಲ್ಯಾನ್ ಮಂತಿತ್ತೆ ಕೊಡು ರಾತ್ರಿನೇ. ಸೊ ಪರ್ಮಿಷನ್ ತಿಕ್ಕದಿಜಿ ಇಟ್ಸ್ ಓಕೆ. ಆ್ಯಂಡ್ ಪೊಪ್ಪ ಪನ್ನಲಕ್ಕನಿ ನಮಕಿತ್ತೆ ಯಾನಿತ್ತೆ ಅಟ್ಲೀಸ್ಟ್ ಎಂಕ್ ಜಾಬ್ ತಿಕ್ಕೆರೆ ಯಾನ್ ಒಂದು ಎಂಚಿನ ಪನ್ಪನ ಎಕ್ಸ್ಪೀರಿಯನ್ಸ್ ಇಲ್ಲತ್ತು ಫ್ರೆಷರ್ಸ್ನಕ್ಲೆ ಜಾಬ್ ತಿಕ್ಕೆರೆ ಬಾರಿ ಬಂಗೊಂಡು ಇತ್ತೇನೆ ಅನ್ ಟ್ರೈ ಮಂತೇಂಡು ಒಂಜಿ ಅಟ್ಲೀಸ್ಟ್ 4 ತಿಂಗಳು ಮಿನಿ ಜಾಬ್ ತಿಕ್ಕು ಎಡ್ಡೆ ಜಾಬ್ ತಿಕ್ಕು ಮೂಲತ್ತನ ಬ್ಯಾಂಗ್ಳೂರು ಒಲಾನ ಒಂಜಿ ತಿಕ್ಕಡು ತಿಕ್ಕು. ಸೊ ಯಾನ್ ಇತ್ತೇನೆ ಟ್ರೈ ಮನ್ಪುಣ ಎಡ್ಡೆ ಅಂತ ಪಂಡೇರು ಪೊಪ್ಪ ಯಾನ್ ಟ್ರೈ ಮನ್ಪೆ ಅಟ್ಲೀಸ್ಟ್ ಪೊಪ್ಪ ಪನ್ನೆಕ್ ಒಂಜಿ 2 ವಾರಗ್ ಒಂಜಿ ಇಂಟರ್ವ್ಯೂ ಅಲ್ಲ ಟ್ರೈ ಮನ್ಪೆ. ಸೊ ಜಾಸ್ತಿ ಜಾಬ್ಗೆ ಯಾನು ಫೋಕಸ್ ಮನ್ಪುಜಿ ಯಾನು ಫೋಕಸ್ ಮನ್ಪುಣ ಯೂಟ್ಯೂಬ್ಗೆ ಆಂಡಲ ಫೋಕಸ್ ಚೂರಲ್ಲ ಕಾನ್ಸಂಟ್ರೇಷನ್ ಜಾಬ್ ಕೊರ್ಪೆ. ಬಿಕಾಸ್ ಇತ್ತೆ ಏನು ಬಿಸ್ನೆಸ್ ಮಂತೊಂದುಲ್ಲೆ ಯೂಟ್ಯೂಬ್ ಚಾನಲ್ ಮಂತೊಂದುಲ್ಲೆ ತುಳು ವ್ಲಾಗ್ ಚಾನಲ್ ಆಯ್ನಾತ್ ಬೇಗ ಎಲ್ಲರದೊಕ್ಕನೆ ಕನ್ನಡ ಚಾನಲ್ನ ಸ್ಟಾರ್ಟ್ ಮನ್ಪೆ ಆ್ಯಂಡ್ ಡ್ಯಾನ್ಸ್ಲ ಪ್ರಾಕ್ಟೀಸ್ ಮಂತೊಂದುಲ್ಲೆ. ಸೊ ಈತ್ ಪೂರ ಫೀಲ್ಡ್ ಮಂತೊಂದಿಪ್ಪುನಾಗ ಮಲ್ಟಿ ಟಾಸ್ಕಿಂಗ್ ಮಂತೊಂದಿಪ್ಪುನಾಗ ಜಾಬ್ಗಳೊಂಜಿ ಅಪ್ಲಿಕೇಶನ್ ಪಾಡೊಲಿ ಮಲ್ಲ ವಿಷಯ ಆಯ್ತು ಜಾಬ್ನ ಅಪ್ಲಿಕೇಶನ್ ಪಾಡುವೇನೆ. ಸೊ ನಾ ಈ ಚಾನಲ್ದು ಡೈಲಿ ವ್ಲಾಗ್ ಪಾಡುವೆ ಸೋಮವಾರದ್ದು ಶನಿವಾರ ಮುಟ್ಟ 7:30 ಗಂಟೆಗೆ ವ್ಲಾಗ್ ಪಾಡುವೆ ಆ್ಯಂಡ್ ಐತಾರ 7:30 ಗಂಟೆದು 8:30 ಗಂಟೆ ಮುಟ್ಟ ಲೈವ್ ಬರ್ಪೆ ಈ ಚಾನಲ್ದು. ಸೊ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಆ್ಯಂಡ್ ಡ್ರೆಸ್ದ ಶಾಪ್ದ ಸ್ಟಾಕ್ದ ಬಗ್ಗೆ ಟೆನ್ಷನ್ ಮನ್ಪೂರ್ಚಿಂದು ಪಂಡಿರು ದೈತಲ್ಲ ಮನ್ಪುಗಂದು ಆಂಡಲ ಯಾನ್ ಪ್ಲ್ಯಾನ್ ಮಂತಿತ್ತೆ ಐನತ್ ಬೇಗ ಇನ್ಸ್ಟಾಗ್ರಾಮ್ ಪೇಜ್ ಕ್ರಿಯೇಟ್ ಮನ್ಪೆ 2 ವಾರದಲ್ಲೇ ಇನ್ಸ್ಟಾಗ್ರಾಮ್ ಪೇಜ್ ಕ್ರಿಯೇಟ್ ಮನ್ಪೆ ಐಟಿ ಅನ್ನು ಡ್ರೆಸ್ದ ಫೋಟೋಸ್ ಪೂರ ಪಾಡುವೆ ನಿಕ್ಲನ ಸಪೋರ್ಟ್ ಬೋಡು ಪ್ಲೀಸ್. ಆ್ಯಂಡ್ ವೆಬ್ಸೈಟ್ಲ ಸ್ಟಾರ್ಟ್ ಮನ್ಪೊಡೊಂದು ಪ್ಲ್ಯಾನ್ ಮಂತದೆ ತೂಕ ಎಂಚಿನ ಹಾಪುನೊಂದು. ಸೊ ಬುಕ್ಯಾನ ದೈತಾನ್ ಪಂಡ ಇನಿರ್ದೊಕ್ಕ ಪ್ರತಿ ವ್ಲಾಗ್ದ ಎಂಡ್ ದೈತಾಲ್ ಒಂಜಿ ಎಂಕ ತೆರಿಲಕ್ಕ ಒಂಜಿ ಎಲ್ಲಿಯ ಲೈಫ್ ಲೆಸನ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಅಂದುಲ್ಲೆ. ಸೊ ಇನಿತ್ತ ವ್ಲಾಗ್ದ ಲೈಫ್ ಲೆಸನ್ ದೈತಾಂದು ಪಂಡ ಇತ್ತೆ ನಮ್ಮ ಪೇರೆಂಟ್ಸ್ ನಮ್ಮ ಏಪಲ ರೆಸ್ಪೆಕ್ಟ್ ಮನ್ಪೊಡು ನಮ್ಮ ಕೊರೋರಾವು ಪೇರೆಂಟ್ಸ್ ನಕ್ಲು ನಮ್ಮ ಇಂಚ ಪಂಡಿರು ನಮಕ್ ಎಗೇನ್ಸ್ಟ್ ಅದು ಪಾತಿರೊಂದುಲ್ಲಿರಂದು. ಬಟ್ ಎಂಡ್ ಆಫ್ ದಿ ಡೇ ಅಕ್ಲು ನಮ್ಮ ಎಡ್ಡೆಗೆ ಪನ್ಪುಣೆ ಏಪಲ ಅಕ್ಲನ ಡಿಸಿಷನ್ ನಮ್ಮ ರೆಸ್ಪೆಕ್ಟ್ ಮನ್ಪೊಡು ಅಕ್ಲು ಪಂಡೇನ ಫಾಲೋ ಮನ್ಪೊಡು. ಸೊ ಅವೇ ಇತ್ತೆ ಎಂಕ ಅವೊಂದಿಪ್ಪು ಇತ್ತೆ ಎಂಕ ಆವಡಿತ್ತೇನೆ ಎಂಕೊರು ಆಂಡ್ ಅಂಚೆನೆ ಮುಡಫಾಂಡು ಫುಲ್ಲು ದಾಗಿಂಚ ಪಂಡೇರಿಂದು. ಸೊ ಪನ್ನಲಕ್ಕನೆ ಇತ್ತೇನೆ ಟ್ರೈ ಮಂತೇನೆ ಎಂಕ ಫ್ಯೂಚರ್ಡ್ ತಿಕ್ಕು ಒಂಜಿ ವೇಳೆ ಯಾನು ಇಂಟರ್ವ್ಯೂ ಸೆಲೆಕ್ಟ್ ಆಯಂಡಲ್ಲ ವಾಪಸ್ ಹಾಕ್ಲು ಲೆಪ್ಪೆರ ಜಿಂಜ ಟೈಮ್ ದೆತ್ತೊಂಡು 4 ತಿಂಗಳು 5 ತಿಂಗಳು ಪೂರ ಜಿಂಜ ಟೈಮ್ ತಿಕ್ಕೊಂಡು ಎಂಕ ಅಪ್ಪಗಲ ಎಂಕ ಯೂಟ್ಯೂಬ್ ಮಂತೊಂದಿಪ್ಪೊಲಿ ಜಾಬ್ ತಿಕ್ಕಿಯೋಕ್ಕಲ ಯಾನು ಯೂಟ್ಯೂಬ್ ಮನ್ಪೆ ಪೇರೆಂಟ್ಸ್ ನಕ್ಲು ಪಂಡೇನ ಫಾಲೋ ಮನ್ಪೆ. ಆ್ಯಂಡ್ ಎನ್ನ ಪ್ಯಾಷನ್ ನಾನು ಬುಡ್ಪುಣ್ಣೆಜ್ಜಿ ಎನ್ನ ಡ್ರೀಮ್ ನಾನು ಬುಡ್ಪುಣ್ಣೆಜ್ಜಿ ಡ್ಯಾನ್ಸ್ ಬುಕ್ಕ ಯೂಟ್ಯೂಬ್ ಚಾನಲ್ನ ಕಂಟಿನ್ಯೂ ಮನ್ಪೇನೆ ಎಂಚಿನ ಎನಿ ಕೇಸ್ ಯಾನು ಮನ್ಪೆ. ಆ್ಯಂಡ್ ಜಾಬಲ್ನ ಯಾನು ಆಯ್ನಾತ್ ಬೇಗ ದೆತ್ತೋನೆ ಜಾಬ್ಲ ಎಂಕ ತಿಕ್ಕೊಂಡು. ಸೊ ಇನ್ನಿತ್ತ ಲೈಫ್ ಲೆಸನ್ ಅವೇ ಎಲ್ಲದ ವ್ಲಾಗ್ ತಿಕ್ವೆ ಈ ವ್ಲಾಗ್ ನಿಕ್ಲಿಗೆ ಚೂರಲ್ನ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಮಾವಾಸ್ಯದ ದಿನ ಯಾನು ಕೈಪೆ ಬರ್ದು ಸ್ಟಾರ್ಟ್ ಮಂತೆ ಫುಲ್ ದಿನನೇ ಕೈಪೆ ಎಲ್ಲ ಕಂಡು. ಸೊ ಪ್ಲ್ಯಾನ್ ಚೇಂಜ್ ಆಗಿ ಇಟ್ಸ್ ಓಕೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಎಲ್ಲದ ಬ್ಲಾಗ್ ತಿಕ್ವೆ ಬಾಯ್.